Hi ಮತ್ತರೆಕ್ಲ hi ಪನಂದು ಏನಿದ video ನನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಲ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ ಒಂಜಿ ಲೈಕ್ಲ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ ಮಾತೆರೆಗ್ಲ ದೀಪಾವಳಿ ಹಬ್ಬದ ಶುಭಾಶಯ ಪನಂದು ಏನಿದ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚನೆ ಇತ್ತೆ ನಮನ ದೀಪಾವಳಿ ಪರ್ಬ ಬತ್ತಿನತೆ ನಮ ಜಾಸ್ತಿ ಅದು ಗಟ್ಟಿ ದೋಸೆ ಅವೇ ಪೂರ ಮಲ್ತೊಂದುಲ್ಲೆ ಇತ್ತೆ ದೋಸೆಗೆ ಒಂಜಿ ಬೋಡಾಪಿನಂಚಿತ್ತಿನ ತರಕಾರಿದ ಕೈಪು ಪಂಡ ಬಟಾಟೆದ ಗಸಿ ಒಂಜಿ ಸಿಂಪಲ್ ಆದ್ ಎಂಚ ಮಲ್ಪುನು ಪಂದ್ ಯಾನ್ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪೆ. ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ ಮಲ್ಪುಲೆ ಆಯಿನಾತ್ ವಿಡಿಯೋನು ಶೇರ್ಲ ಮಲ್ಪುಲೆ. ಅವೆನ್ ಇತ್ತೆ ಎಂಚ ಮಲ್ಪುನು ಪಂದ್ ತೂಕ. ಫಸ್ಟ್ ಡನ್ ಬೊಲ್ದು ಬಟಾಣ ಉಂಡತೆ ಅವೆನ್ ನೀರು ಪಾಡ್ದು ಬೊದುಲ್ರೆ ದೀತೆ ಸರಿಟ್ ನೀರುಡು ಬೊದುಲೊಡವು ಅಟ್ಟಿಡ್ ಬೊಕ್ಕ ಅವೆನ್ ಗೆತ್ತುದು ಕುಕ್ಕರ್ಗ್ ಪಾಡೊಂಡೆ ಯಾನ್. ಉಂದು ಪಚ್ಚ ಬಟಾಣಲ ಆಪುಂಡು ಯಾನ್ ಬೊಲ್ದುದ ಬಟಾಣ ಇತ್ತಿನಿಂಡ ಅಂಚಾದ್ ಅವೆನ್ ಪಾಡೊಂದಿನಿ ಯಾನ್. ಲಿಡ್ ಮುಚ್ಚಿದ್ ಒಂಜಿ ರಡ್ಡ್ ಸಿಟಿ ದೆಪ್ಪುವೆ ದಾಯೆ ಪಂಡ ನಮ ಸರಿ ಬೊದುಲ್ದಿತ್ತುಂಡ ರಡ್ಡ್ ಸಿಟಿ ಉಂಡು ನೆಕ್ಕ್. ಕುಕ್ಕರ್ ಸಿಟಿ ಆಂಡ್ ಅವು ಚಪ್ಪೆ ಆಡ್. ಅಂಚನೆ ಮಸಾಲಗ್ ಒಂಜಿ ಅರ್ಧ ಗಡಿತಾತ್ ತಾರೈ ಚೂರು ಪುಳಿ ಬೊಕ ಒಂಚೂರು ಜೀರಿಗೆ ಚೂರು ಕೊತ್ತಂಬರಿ ಬೊಕ ಒಂಚೂರು ಬಡಿ ಸೋಪು ಮಂಜೊಲ್ ಬೊಕ ಮುಂಚಿ ಮುಂಚಿನ್ಲ ಬೆಚ್ಚ ನೀರು ಪಾಡ್ದಿನಿ ಬೊಕ ಪೂರ ಮಸಾಲ ಪಜ್ಜಿ ಮಸಾಲ ಪೊದ್ದಿನ ಮಸಾಲ ಅತ್ತ್. ಅಂಚನೆ ಒಗ್ಗರಣೆಗ್ ಟೊಮೆಟೊ ಶುಂಠಿ ಬೊಕ ಬೆಳ್ಳುಳ್ಳಿ ಸಣ್ಣ ಕಟ್ ಮಲ್ತಿನ ಬೊಕ ಗರಂ ಮಸಾಲಗ್ ಪಲಾವ್ ದಿರೆ ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ ಒಂಜಿ ನೀರುಳ್ಳಿ ಉದ್ದ ಕಟ್ ಮಲ್ತಿತ್ತೆ ಬೊಕ ಒಂಜಿ ರಡ್ಡ್ ಮೂಜಿ ಬಟಾಟೆನ್ ಚುಲಿ ದೆತ್ತುದು ಮೂರ್ದು ನೀರುಡು ಪಾಡ್ದಿತ್ತೆ. ಅಂಚನೆ ಮಸಾಲನ್ ಪೂರ ಮಿಕ್ಸಿ ಜಾರ್ ಪಾಡ್ದು ಇತ್ತೆ ಅರೆಪ್ ರೆಡಿ ಆತುಂಡು. ಗ್ಯಾಸ್ ಆನ್ ಮಲ್ತುದು ಒಂಜಿ ಮೂಜಿ ಸ್ಪೂನ್ ದಾತ್ ಎಣ್ಣೆ ಪಾಡೊಂದೆ. ಎಣ್ಣೆ ಬೆಚ್ಚಾಯಿನೆಕ್ ಸಾಸಿವೆ ಪಾಡೊಂಡೆ ಒಗ್ಗರಣೆಗ್. ಐಕ್ ಚಕ್ಕೆ ಲವಂಗ ಏಲಕ್ಕಿ ಅವೆನ್ ಪಾಡೊಂಡೆ. ಬೊಕ ಇರೆನ್ನ ಕಟ್ ಮಲ್ತ್ ಪಾಡಿಯೆ. ಉಂದು ಕಾಯೊಂದು ಬನ್ನಗ ಕಟ್ ಮಲ್ತಿತ್ತಿನ ಬೆಳ್ಳುಳ್ಳಿ ಬೊಕ ಶುಂಠಿ ಉಂದೊಂಚೂರು ಕಲರ್ ಚೇಂಜ್ ಆನ ಮುಟ್ಟ ಚೂರು ಫ್ರೈ ಮಲ್ಪೊಡು ಆಪುಂಡು. ಒಗ್ಗರಣೆಡ್ ಸರಿ ಒಂಚೂರು ಕಾಯೊಡೊಂದು ಇತ್ತೆ ಕಾಯೊಂದು ಬತ್ತಿ ಬೊಕ್ಕ ನೀರುಳ್ಳಿ ಪಾಡೊಂದುಲ್ಲೆನ್. ಉಂದು ರೆಸಿಪಿ ನಿಕ್ಲೆಗ್ ಸಿಂಪಲ್ ತೋಜಿದಿಪ್ಪು ಆಂಡ ಮಸ್ತ್ ರುಚಿ ಆಪುಂಡು. ದೋಸೆ ತಿನ್ರೆಗ್ ಬೊಕ್ಕ ನುಪ್ಪುಗ್ಲ ಎಡ್ಡೆ ಆಪುಂಡು ಆಂಡ ದೋಸೆ ತಿನ್ರೆಗ್ ಬಾರಿ ಶೋಕ್ ಆಪುಂಡು ಉಂದು ಇಡ್ಲಿ ದೋಸೆ ಪೂರ ತಿನ್ರೆಗ್. ಟೊಮೆಟೊನ್ನ ಪಾಡೊಂಡೆ ನೆಕ್ಕ್. ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಒಂತೆ ಬಾಡಡ್ ತುಲೆ ಬಾಡ್ದುಂಡು. ಇತ್ತೆ ಯಾನ್ ಕಟ್ ಮಲ್ತಿತ್ತಿನ ಬಟಾಟೆನ್ ಪಾಡೊಂದುಲ್ಲೆ ನೆಕ್ಕ್. ಬಟಾಣ ಸುರುಟೆ ಬೇಯ್ಪಾದ್ ದೀತತೆ ಅಂಚದ ಬಟಾಟೆ ಒಂತೆ ಪೊರ್ತು ಬೇಯ್ಯೊಡತೆ ಐಕೋಸ್ಕರ ಬಟಾಟೆನ್ ನೆಕ್ಕ್ ಪಾಡೊಂದುಲ್ಲೆ. ಬಟಾಟೆ ತೊಟ್ಟುಗ್ ಕ್ಯಾರೆಟ್ಲ ಪಾಡ್ಂಡ ಮಸ್ತ್ ಶೋಕ್ ಆಪುಂಡು. ಸರಿ ಮಿಕ್ಸ್ ಮಲ್ತೊನ್ಗ ಒರ. ಇತ್ತೆ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡೊಂದುಲ್ಲೆ. ಇತ್ತೆ ಒಂತೆ ನೀರ್ ಪಾಡುವೆ ಯಾನ್. ಉಂದು ವಟಾಣ ಬೇಯ್ದಿನ ನೀರ್ ಇತ್ತ್ಂಡ ಅವೇ ನೀರ್ ಪಾಡೊಂಡೆ ಬಟಾಟೆ ಬೇಯಡ್ ಪಂದ್ ವೇಸ್ಟ್ ಆಪಿನ ಬೊಡ್ಚಿ ಪಂದ್. ಬಾಯಿ ಮುಚ್ಚಿದ್ ದೀಪೆ. ಬಟಾಟೆ ಬೇಯೊಂದಿಪ್ಪನಗ ಒಂತೆ ಬೇರ್ ಸೊಪ್ಪುಲ ಪಾಡೊಂಡೆ ಐಕ್. ಒಂಜಿ ರಡ್ಡ್ ಸರಿ ಸಿಕ್ಕೆ ಬನ್ನ ಬಟಾಟೆ ಬೇಯ್ದಿಪ್ಪುಂಡು ಜಾಸ್ತಿ ಪೊರ್ತು ಬೋಡು ಬಂದಿಜ್ಜಿ. ಇತ್ತೆ ಬೇಯ್ದುಂಡು ಬೇಯ್ದಿನೆಕ್ಕ್ ಉಂದು ವಟಾಣನ್ನ ಪಾಡುವೆನ್. ಒಟ್ಟುಗೆ ಬೇಯ್ಪಾಂಡ ಬಟಾಟೆ ಮಸ್ತ್ ಬೇಗ ಬೇಯ್ತು ಪೋಪುಂಡು ಐಕ್ ಆದ್ ಸಪರೇಟ್ ಆದ್ ಬೇಯ್ಪಾದಿನಿ. ಇಜ್ಜಿಂಡ ವಟಾಣನ್ ಸುರುಟು ಬೇಯ್ಪಾವೊಡಾಪುಂಡು ಐಕೋಸ್ಕರ ಯಾನ್ ಕುಕ್ಕರ್ಡ್ ದೀದ್ ಬೇಯ್ಪಾದೆ. ರಡ್ಡ್ಲ ಬೇಯ್ತುದು ರೆಡಿ ಆತುಂಡು ಅರೆಪುನೆಕ್ ಪಾಡೊಂದುಲ್ಲೆ. ಯಾನ್ ಪಂಡತೆ ಮಸಾಲ ಓಲ ಪೊತ್ತುದು ಗೆತೊಂದುಜಿ ಪಜ್ಜಿ ಮಸಾಲ ಪಾಡ್ದಿನಿಂದ್ ಅವ್ಲ ಬಾರಿ ರುಚಿ ಆಪುಂಡು. ಇತ್ತೆ ಅರೆಪು ಪೂರ ಪಾಡ್ದ್ ಮಿಕ್ಸ್ ಮಲ್ತೊನುವೆ ಒರ. ಉಂದು ಅತೋಕು ರೆಡಿ ಮಲ್ತ್ ದೀವೊಡು ಬೊಕ ಬಟಾಟೆ ಬೇಯ್ತಿನೆಡ್ ಬೊಕ ಮಸ್ತ್ ದಪ್ಪನೆ ಆಪುಂಡತೆ ಈ ಅದ ಅವು. ಇತ್ತೆ ಕುದಿ ಬರೊಂದುಂಡತ್ತೆ. ಯಾನ್ ಪಾಡೊಂದುಲ್ಲೆ ಕಸೂರಿ ಮೇತಿ. ಕಸೂರಿ ಮೇತಿ ಮಸ್ತ್ ಶೋಗಾಪಿನೇಕ್. ನಿಕುಲು ಕೊತ್ತಂಬರಿ ಸೊಪ್ಪುಲ ಪಾಡೊಲಿ, ಕಸೂರಿ ಮೇತಿಲ ಪಾಡೊಲಿ. ಎಂಕ್ ಮಸ್ತ್ ಇಷ್ಟ ಆಪುಂಡು ಉಂದೆತ ಫ್ಲೇವರ್ಲ ಟೇಸ್ಟ್ಲ. ಕುದಿ ಬತ್ತದ್ ರೆಡಿ ಆತನ್ ಬಟಾಟೆ ಗಸಿ. ಮಸ್ತ್ ಸಿಂಪಲ್ ರೆಸಿಪಿ. ನಿಕುಲ್ಲ ಒಂದೆನ್ ಟ್ರೈ ಮಲ್ತದು ತೂಲೆ. ಇತ್ತೆ ನಮ ಗ್ಯಾಸ್ ಆಫ್ ಮಲ್ಪುಗ. ಇನಿ ಯಾನ್ ಮಲ್ದಿನ ಸಿಂಪಲ್ ಆಯಿನ ಬಟಾಟೆ ಗಸಿತ ರೆಸಿಪಿ ನಿಕಲೆ ಇಷ್ಟ ಆದಿಪ್ಪುಂದಿನ್ವೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ. ಅಂಚನೆ ವಿಡಿಯೋನು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ. ಆಯಿನಾತ್ ವಿಡಿಯೋನು ಶೇರ್ ಮಲ್ಪಲೆ ಪಂದ್ ಇನ್ನಿತ ವಿಡಿಯೋನು ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay, bye.